ಮಾತಾ ಗಣ್ಯರಿಗೆ ವಂದಿಸೊಂದು ಅಂಚನೆ ವೇದಿಕೆಡೆ ದುಂಬುಪ್ಪುನಂಚಿನ ಮಾತಾ ಯೋವಯಿಂದ ಬಂದುಲು ಅಂಚನೆ ಬಿಲ್ಲವ ಸಮಾಜದ ಬಂಧುಲೆಗೆ ತರತಗ್ಗ ಒಂಜಿ ವರ್ಷದ ಎಂಚ ಪೌಂಡೊಂದು ಗೊತ್ತಿಚ್ಚಿ ಯಾನು ಅಧ್ಯಕ್ಷ ಅಧಿಕಾರ ಸ್ವೀಕಾರ ಮನ್ಪುನಂಚಿನ ಪೊರ್ತು ದೇಶವ್ಯಾಪ್ತಿ ಕೊರೋನಾ ಬತ್ತದು ಮಾತಾ ಅಸ್ತವ್ಯಸ್ತವಾದಿತ್ತಿನಂಚಿನ ಸಮಯ ಈ ಸಮಯಡು ಯುವವಾಹಿನಿ ಸಂಘಟದೆಲ್ಲ ಒವೇ ಮೀಟಿಂಗ್ ಜಾಸ್ತಿ ಆವಂದೆ ಮಾತಾ ಸದಸ್ಯರು ಬರ್ಪುನಲ ಕಮ್ಮಿ ಆದಿತ್ತು ಆ ಪೊರ್ತುಡು ಯಾನು ಅಧ್ಯಕ್ಷ ಸ್ಥಾನನು ವಯಸ್ಸನ್ನ ಬುಡ್ಚಿಂದೆ ಇತ್ತೆ ಆಂಡಲ ಮಾತಾ ಯುವವಾಹಿನಿದ ಬಂಧುಲೆನ ಒಂಜಿ ಒತ್ತಡದ ಮಿತ್ತು ನಮ್ಮ ಅತಿಥಿಲು ಪಂಡೇರು ಒವೇ ಪೋಸ್ಟ್ ದಿಕ್ಕಣ ಬುಡಿಯರ ಬಲ್ಲಿ ಅವಕಾಶ ಬನ್ನಾಗ ಉಪಯೋಗ ಮಂತು ನೋಡುವುದು ಆ ನಿಟ್ಟಿಡು ಯಾನ್ಲ ಆ ಒಂಜಿ ಸ್ಥಾನವನ್ನು ವಹಿಸೊಂಡೆ ಅವೆಡ್ದು ಬೊಕ್ಕ ಉಂಟುದು ಪೋತಿತ್ತಿನ ಮೀಟಿಂಗ್ ನಿರಂತರವಾದ ಪ್ರತಿ ವಾರ ನಮ್ಮೆಟ್ಟೊಂಜಿ ಹೆಮ್ಮೆದಾದ ಪಂಡ ಪ್ರತಿ ವಾರಲ ನಮ್ಮ ಈ ಬುಧವಾರದನಿ ಬಯ್ಯ 7 ಹಿಡ್ದು 8 ಗಂಟೆ ಮುಟ್ಟ ಮೂಲು ಸೇರುವ ಮೀಟಿಂಗ್ ಮನ್ಪು ಅವೇನು ನಿರಂತರವಾದ ಮನ್ಪುನ ಪ್ರಯತ್ನ ಮಂತ ಅವೆಟ್ ನಮ್ಮ ಸಕ್ಸಸ್ಲಾತ ಸುರುಕು 3-4 ಜನ ಸೇರ್ದಿಲ್ಲ ಮೀಟಿಂಗ್ ಮಂತದನ ಉಂಡು ಆಂಡ ಇನಿಕಾನಾಗ ಮಾತ ಸದಸ್ಯರ್ಲ ಸೇರೊಂದು ಮಲ್ಲ ಮಾತ ಒವೇ ಕೆಲಸ ಅವಾಡು ಸುರುಕು ನಮ್ಮ ಮಂತೆನಂಚಿನ ನಾರಾಯಣ ಗುರುಕುಲ್ನ ಗುರುಶ್ರುತಿ ಆದುಪ್ಪು ಅವೆಡ್ದು ಬಕ್ಕ ಮಂತೆನ ನಾರಾಯಣ ಗುರುಕುಲ್ನ ನಮ್ಮ ಕೊಲ್ಯ ಒಂಜಿ ಬಿಲ್ಲವ ಸಮಾಜೋಡು ಮುಲ್ಪ ಮಂದಿರೋಡು ನಾರಾಯಣ ಗುರುಕುಲ್ನ ಸಮಾಧಿ ದಿನನು ಪ್ರಥಮವಾದ ಆರಂಭ ಮನ್ಪುನಗ ಬಿಲ್ಲವ ಸಮಾಜದ ಕಲ್ನಲ ಸಹಕಾರ ತಿಕ್ಕಂಡು ಅವತ್ತಂದೆ ಮಾತ ನಮ್ಮ ಬಂಧುಲೆನ ಸಹಕಾರೋಡು ಅವಳ ಯಶಸ್ವಿಯಾದ ನಡಪರ ಸಹಕಾರ ಅಂಡು ಅವತ್ತಂದೆ ಕೇಂದ್ರ ಸಮಿತಿದ ಕಾರ್ಯಕ್ರಮ ಮನ್ಪುನ ಬಣ್ಣಂಡ ಅವು ಮಲ್ಲ ಜವಾಬ್ದಾರಿದ ಕೆಲಸ ನಮ್ಮ ರವಣ್ಣನ ಅವಧಿಡೆ ಒಂಜಿ ಕಾರ್ಯಕ್ರಮನು ಮನ್ಪೋಡು ವಿಶ್ವಕುಮಾರ್ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಮನ್ಪೋಡು ಒಂದು ಕೇಂದಿತ್ತೇರು ಆಂಡ ಕೋವಿಡ್ದಾದ್ರ ಮನ್ಪರೆ ಅವಕಾಶ ಐಜಿ ಆಂಡ ಆ ಜವಾಬ್ದಾರಿ ಕೇಂದ್ರ ಸಮಿತಿಗೆ ಬುಡ್ಜೇರು ಎನ್ನ ನೀರಿನ ಅವಧಿಡ ಆವಡೆ ಪನ್ಪುನ ಒಂಜಿ ಒತ್ತಡನು ದಿಯೇರು ಆಂಡ ಎಂಕ ವಯಸ್ಸೋನಿಯರ್ಲ ಧೈರ್ಯ ಅವರ್ಪುಜಿ ದಯಪಂಡ ಕೇಂದ್ರ ಸಮಿತಿ ಕಾರ್ಯಕ್ರಮ ಪಂಡ ಅವು ಆತೆ ಕಷ್ಟ ಅವಡು ಕೇಂದ್ರ ಸಮಿತಿದ ಮಾತೆರೆಲ್ನ ಒಂಜಿ ನಂಬಿಕೆಗೆ ಇವತ್ತೊಂದು ಅಂಚನೆ ಸದಸ್ಯನ ಸಹಕಾರೋಡು ಮನ್ಪೋಡು ಹಾಕೊಂಡು ಆ ಕೆಲಸವನ್ನು ಮನ್ಪೋಡುಂದಾಂಡ ಕೆಲವೊಂಜಿ ವಿಘ್ನಲು ಬರ್ತಂಡು ನಮಕ್ ದಾದ ಪಂಡ ನಮ್ಮೊಂಜಿ ಸದಸ್ಯರೇನೆ ಆ ಪೊರ್ತುಡು ನಮ್ಮ ಸಕ್ರಿಯವಾದಿತ್ತನಂಚಿನ ಒಂಜಿ ನಮ್ಮ ಮಾಜಿ ಕಾರ್ಯದರ್ಶಿ ಅರೆಲ್ಲ ಆ ಪೊರ್ತುಡೆ ನಮ್ಮ ಕಳೆವಂಡ ಬಾರಿ ಬೇಜಾರಾಂಡು ಆಂಡಲ ಆ ಪೊರ್ತುಡು ವಯಸ್ಸೊಂದು ನಂಚಿನ ಕೆಲಸನು ಮನ್ಪಂದೆ ಸಾಧ್ಯ ಇಚ್ಚಿ ಆಂಡ ಮಾತ ಪಣವುದಲ ಬಂಗ ಇತ್ತನು ನಂಗೆ ಆ ಪೊರ್ತುಡು ಮಾತ ಸದಸ್ಯರ್ನಕ್ಲು ಸಹಕಾರ ಕೊಡ್ದು ಅಂಚನೆ ಕೇಂದ್ರ ಸಮಿತಿದ ಮಾಜಿ ಅಧ್ಯಕ್ಷರ್ನಕ್ಲಾದಪ್ಪು ನಿರ್ದೇಶಕರ್ನಕ್ಲಪ್ಪು ಮಾತೆರ್ಲ ಸಹಕಾರ ಕೊರ್ನಿಡ್ದಾದ್ರ ನಮ್ಮ ಕೊಲ್ಯದ ಪುದರ್ ಒಂಜಿ ಕೇಂದ್ರ ಸಮಿತಿಡು ಅಚ್ಚಳಿಯದ ಒರಿವು ಲೆಕ್ಕ ಮನ್ಪೆರ ಸಹಕಾರ ಅಂಡು ಅವತ್ತಂದೆ ಎನ್ನ ಸುರೂಟೆ ಕೇಂದ್ರ ಸಮಿತಿಡು ಯಾನು ಒಂಜಿ ನಮ್ಮ ಕೊಲ್ಯದ ಒಂಜಿ ಅಧ್ಯಕ್ಷ ಅದು ಒಂಜಿ ಗುರುತಿಸಿರ್ಲ ಅವೇ ಮುಖ್ಯ ಕಾರಣ ಅಂಡು ಅವೆಡ್ದು ಬಕ್ಕ ನಿರಂತರ ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಪಾಡೊಂದು ನಮ್ಮ RCC ದೊಟ್ಟಿಗೆ ಸೇರೊಂದು ಹುಚ್ಚುನಾಯಿ ನಿರೋಧಕ ಲಸಿಕಾ ಶಿಬಿರ ಆದುಪ್ಪು ಕೊಂಡಾಟದ ಬಾಲೆ ಕಾರ್ಯಕ್ರಮ ಆದುಪ್ಪು ಅಂದದ ತುಳಸಿ ಕಟ್ಟೆ ಆದುಪ್ಪು ಅತಂದಂಡ ವೈದ್ಯಕೀಯ ಶಿಬಿರ ಪಂಡ ನಮ್ಮ ಕೊಲ್ಯ ಬಾಗುಡೆ ಸುರುಂದು ಎನ್ನು ಆಯ್ನು ದಯಪಂಡಂದಾಂಡ ಒಂಜಿ ಹೃದಯಕ್ಕೆ ಸಂಬಂಧಪಟ್ಟನ ಒಂಜಿ ನೇತ ಕಾಯಿಲೆದ ಬಗ್ಗೆ ತಿರಿಯನ್ನ ತಿನ್ನದಾಂಡ ಒಂಜಿ ಅಂಚಿನ ಆರೋಗ್ಯ ಶಿಬಿರ ಒಲ್ಲ ಆತಿಜಿ ಮಂಗಳೂರು ಹಾರ್ಟ್ ಫೌಂಡೇಶನ್ ನೇತ ಒಂಜಿ ಸಹಯೋಗಡು ನಮ್ಮ ಆ ಕಾರ್ಯಕ್ರಮಲ್ಲ ಯಶಸ್ವಿಯಾದ ನಮ್ಮ ಮೂಲ ನಡಪಾಯ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮ ಮಹಿಳಾ ದಿನಾಚರಣೆ ಆದುಪ್ಪು ಅತನಂದಾಂಡ ಪರಿಸರ ದಿನ ಆದಪ್ಪು ಯೋಗ ದಿನಾಚರಣೆ ಆದುಪ್ಪು ಇಂಚಿಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮನು ನಮ್ಮ ಪಾಡೋನಿಯರೆ ನಮ್ಮ ಮಾತಾ ಬಂಧುಲೆನ ನಮ್ಮ ಸದಸ್ಯರನ ಸಹಕಾರ ಅವತ್ತಂದೆ ನಿತ್ಯ ನಿರಂತರವಾದ ನಡಪುನಂಚಿನ ನಮ್ಮ ಧರ್ಮ ಶಿಕ್ಷಣ ಈ ಧರ್ಮ ಶಿಕ್ಷಣ
ನಮ್ಮ ಆನಂದೇರು ಅಧ್ಯಕ್ಷರಾದಪ್ಪನಾಗ ನಮ್ಮ ಆರಂಭ ಮಂತನಲ್ಲ ಅವಿಡ್ದ ಬಕ್ಕ ಕೋವಿಡ್ದಾದ್ರ ಉಂತುವರೆಗೂ ಉಂತುದು ಪೋಂಡು ಅವಿಡ್ದಕ್ಕ ಕೂಡ ರವಿಯಣ್ಣನವದಿಡು ಪೂರ ಇವೇನು ನಮ್ಮ ಮನ್ಪೆರೆ ಪ್ರಯತ್ನ ಮಂತ ಅವೆಟ್ಲ ಒಂತ ಸಮಯ ಮಂತದನಾಗ ಅವಲ ಉಂತುದು ಪೋಂಡು ಅವಿಡ್ದು ಬಕ್ಕ ನಮ್ಮ ಅವಧಿಡು ಅವೇನು ಮನ್ಪೋಡು ಪನ್ಪುನ ಒಂಜಿ ಮಹತ್ವಾಕಾಂಕ್ಷಿ ದೀವೊಂದು ನಮ್ಮ ಅರುಣ ಉಳ್ಳಾಲ್ದ ಅವೇನು ಕೂಡ ನಮ್ಮ ಮನ್ಪುಗ ಮುಂದುವರಿಸಿಗ ಪನ್ನಾಗ ಆರು ಬಾರಿ ಉಮೇದಿಡೆ ಇನ್ನು ಮಂತೇರು ಇನಿ ನಿರಂತರವಾದ ಅವಿಡ್ದು ಬಕ್ಕ ನಡತೊಂದು ಬರೊಂದುಂಡು ಹೆಚ್ಚಿನ ಹೊಸ ಮಾಹಿತಿಲು ಪಂಡ ಖಾಲಿ ಧರ್ಮ ಶಿಕ್ಷಣದ ಒಟ್ಟಿಗೆ ನಮ್ಮ ಬದುಕುನ ನಮ್ಮ ಜೀವನ ಪದ್ಧತಿ ಬೊಕ್ಕ ನಮ್ಮ ದುಂಬುದಕ್ಕಲು ಹಿರಿಯಕ್ಕಲು ಮಂತಂತನ ಆಚಾರ ವಿಚಾರ ಅವೇನು ಮಾತ ತೆರೆಯೋಣ ಅತನ ತುಳು ತಿಂಗೊಳ್ದ ಬಗ್ಗೆ ಜೋಕ್ಲೆಗೆ ತಿಳಿಪವನ ಜೋಕ್ಲೇನು ವೇದಿಕೆಡು ಎದುರು ಉಂತಾದು ಪಾತರ್ಪುನಂಚಿನ ಚಾತುರ್ಪುನು ಆರು ನಂಗೆ ಕಲ್ಪಾದು ಕೊರಿರಿ ಇನ್ನು ಯಾನು ಮುಖ್ಯವಾದ ಪನೋಡೆ ದಯ ಪಂಡಂಡ ಆರು ಕಲ್ಪಾದು ಕೊರ್ನಂಚಿನ ಒಂಜಿ ಭಜನೇನು ಎನ್ನ ಮಗಲು ಇನಿ ಕಾಂಡೆ ಪೋದು ಕುಡ್ಲದ ಇಸ್ಕಾನ್ ಟೆಂಪಲ್ಡು ಭಾಗವಹಿಸಿದ ಆ ಸ್ಪರ್ಧೆಡು ಅಲ್ಲಿ ಭಾಗವಹಿಸಿದ ಬೈದಲು ಅವು ಎಂಕ್ ಬಾರಿ ಖುಷಿತ ವಿಷಯ ದಯಪಂಡ ಆರು ಕಲ್ಪನೆ ಹಿಡ್ದಾದ್ರೆ ಅವು ಮನ್ಪೆರ ಸಾಧ್ಯ ಅಂಡು ಆರ್ನ ಪಾತೆರಲವೇ ఆయన ఎంచిన కల్ప అವು ಮೂಲೆ ಒರಿಯರೆ ಬಲ್ಲಿ ಅವು ಮಾತತಿ ಕಡ್ಲ ಪರಡೋಡು ನಿಕಲ್ ಮಾತಿರ್ಲ ದುಂಬು ಬರಡು ಪನ್ಪುನ ಉದ್ದೇಶ ಕುಡುಂಜೆಂಚಿನ ಪಂಡ ಅರೆಗೆ ಮಸ್ತ್ ಒತ್ತಡ ಉಂಡು ಅವಿನ ಮಕ್ಕಳ ಗೊತ್ತುಂಡು ದಯ ಪಂಡದಂಡ ಎಂಕಲ ಮೂಲು ಕಾರ್ಯಕ್ರಮಗೂ 7 ಗಂಟೆ ಹಿಡಿದು ಬೊಕ್ಕ ಬತ್ತನಾರ 5 ನಿಮಿಷ ದುಂಬೆ ಬರ್ಪೇರು ಎಂಕಲೊಂಜಿನ ಬರಂದ ಕೊಲ್ಲಿಯರ್ಲ ಸಾಧ್ಯ ಉಂಡು ಓಡಾನ್ಲ ಕಾರ್ಯಕ್ರಮ ಒಪ್ಪುಂಡು ಆಂಡ ಆರು ನಿತ್ಯ ನಿರಂತರ ಬರ್ಪೇರು ಆಂಡ ನನ್ನ ಆರ್ನಲ ಕಾರ್ಯದ ಒತ್ತಡೋಡು ನಮ್ಮ ಹೆಚ್ಚಿನ ಸದಸ್ಯರು ಬೊಕ್ಕ ನಮ್ಮ ಸಮಾಜದ ಬಂಧುಲು ನೇನು ಜಾತಿ ಭೇದ ಒವ್ವೇ ಇಜ್ಜಂದೆ ನಮ್ಮ ಕಲ್ತದು ಅರೆಗೆ ಸಹಾಯ ಆಪುನಂಚಿನ ಕೆಲಸ ನಮ್ಮ ಖಂಡಿತವಾದ್ಲ ಮನ್ಪೋಡು ಅಂಚೆನೆ ಮಾತ ಈ ಪೊತ್ತುಡು ಎಂಕ್ ಸಹಾಯ ಮಂತನ ಆತನ ಎನ್ನೊಟ್ಟಿಗೆ ಸೇರ್ದು ಕೆಲಸ ಮಂತನಂಚಿನ ಬಿಲ್ಲವ ಸಮಾಜದುಪ್ಪು ಕೇಂದ್ರ ಸಮಿತಿಯದುಪ್ಪು ಆತನ ವಿವಿಧ ಘಟಕದಕ್ಕಳದುಪ್ಪು ಪೂರ ಯುವೈನಿ ಬಂಧುಲೆಗೆ ಈ ಪೊತ್ತುಡು ಸೊಲ್ಮೇಲೇನು ಸಂದಾವೆ ಅವತ್ತಂದೆ ಇನಿತ ದಿನ ಒಂಜಿ ಮಲ್ಲ ಮಹತ್ವಾಕಾಂಕ್ಷೆ ಮಲ್ಲ ನಮ್ಮ ಬಿಲ್ಲವ ಸಮಾಜದ ಒಂದು ಜಾಗೆಗೆ ಹೆಚ್ಚಿನ ದೇಣಿಗೆ ಕೊರಡೊಂದು ಆಂಡ ಸದಸ್ಯರನ್ನ ಸಾಕಾರೋಡು ಏತು ಸಾಧ್ಯ ಆಂಡ ಆತನಿ ಕೊರಿಯರೆ ಪ್ರಯತ್ನ ಮಂತದ ನಮ್ಮ ದುಂಬುದ ಅಧ್ಯಕ್ಷರಡಲೆ ಅನ್ನು ಪನ್ಪುಣಿದಾದ ಪಂಡ ಅಂದು ನಮ್ಮ ಉಂತುನ ಕೆಲಸತ್ತು ನಮ್ಮ ಬಿಲ್ಲವ ಸಮಾಜ ನಿರಂತರವಾದ ಪ್ರಗತಿದ ಸಾಧಿಡು ಬರ್ಪುಂಡು ನನ್ನ ದುಂಬುದ ದಿನಕುಲಟು ಬಿಲ್ಲವ ಭವನಾಯರುಂಡು ಜಾಗೆ ಒಂಜಿ ರಿಜಿಸ್ಟ್ರವಡು ಅವೇಡ್ದೊಕ್ಕ ಬಿಲ್ಲವ ಭವನವಾಯರುಂಡು ಅವೇನು ಮಾತ ಮನ್ಪೊಂಡು ನಮ್ಮ ಯುವವಾಹಿನಿದ ಸಹಕಾರ ಖಂಡಿತವಾದ್ಲ ಬೋಡು ಆ ನಿಟ್ಟಿಡು ಅರಡ್ಯಾನು ಕೆಣ್ಣೊನ್ನೈತೆ ನಮ್ಮ ಬಿಲ್ಲವ ಸಮಾಜದೊಟ್ಟಿಗೆ ನಿತ್ಯ ನಿರಂತರ ಸಹಕಾರವನ್ನು ಕೊರೊಂದು ನಮ್ಮಲ ಐತೊಟ್ಟಿಗೆ ಕೈ ಜೋಡಿಸಾಗ ನಮ್ಮ ಮಾಜಿ ಅಧ್ಯಕ್ಷರನ್ನಲ್ಕಲಾದಪ್ಪು ಮಾತ ಸದಸ್ಯರನ್ನೆಲ್ಲ ಸಹಕಾರವನ್ನು ಇರು ದೆತನೋಡು ಪಂಡೊಂದು ಅವತ್ತಂದೆ ಇನಿ ಏನು ಈ ಒಂಜಿ ನೇಟು ಈತೊಂಜಿ ಎಡ್ಡೆ ಕೆಲಸ ಮನ್ಪೊಡುಂದಾಂಡ ಎನ್ನ ನಿರ್ದೇಶಕರಾದಪ್ಪು ಉಪಾಧ್ಯಕ್ಷರಾದಪ್ಪು ಆತನ ಕಾರ್ಯದರ್ಶಿ ಆದಪ್ಪು ಆತನ ಮಾಜಿ ಅಧ್ಯಕ್ಷರನ್ನಕ್ಲಾದಪ್ಪು ಮುಕಲ್ನ ಒಂಜಿ ಸಹಕಾರದ್ದು ಮಾತ್ರ ಈತೊಂಜಿ ಕಾರ್ಯಕ್ರಮ ಮನ್ಪೆರೆ ಅಂಡಿಂಕ್ ಇಜಿಂದಾಂಡ ಓವ್ಲ ಸಾಧ್ಯಜಿ ಅಂಕ್ಲೆ ಒವೇ ಮಾಜಿ ಅಧ್ಯಕ್ಷರನ್ನಕ್ಲಾದಪ್ಪು ಆತನ ಸದಸ್ಯರಡಾದಪ್ಪು ನಿಕಟ್ಟ ಸಂಪರ್ಕ ದೀವೊಂದುತ್ತದು ಪ್ರತಿಯೊಂದು ವಿಚಾರನ ಕೇನದು ಅಕಡ್ನ ಸಲಹೆನ ದೆತೊನ್ನ ಪ್ರಯತ್ನ ಮಂತೊಂದಿತ್ತೆ ಆ ಒಂಜಿ ಕೆಲಸಲ್ಲ ನಮ್ಮ ದುಂಬುದ ಅಧ್ಯಕ್ಷರು ಅವೇ ರೀತಿ ನಮ್ಮ ಮಾಜಿ ಅಧ್ಯಕ್ಷರನ್ನಕ್ಲೇನು ಸಹಕಾರ ದೆತೊನ್ಲೆ ಅಂಚೆನೆ ಸದಸ್ಯರನ್ನ ಸಹಕಾರನ್ಲ ದೆತೊನ್ಲೆ ಯಾನ್ಲ ಎನ್ನ ಸಹಕಾರವನ್ನು ಖಂಡಿತವಾದ ಇರೆಗೆ ಯಾಪಲ ಉಳ್ಳೆ ಇರ್ನ ಒಟ್ಟಿಗೆನೆ ಪನ್ನೊಂದು ಈ ಪೊರ್ತುಡು ಎಂಕ್ ಸಹಾಯ ಕೊರ್ನಂಚಿನಂಚಿನ ಮಾತ ಒಂಜಿ ಎನ್ನ ನಿರ್ದೇಶಕರನ್ನಕ್ಲೇನು ಅಂಚೆನೆ ಮಾಜಿ ಅಧ್ಯಕ್ಷರನ್ನಕ್ಲೇನು ಒಂಜಿ ನೆನಪಿನ ಕಾಣಿಕೆ ಕೊಡ್ದು ಗೌರವಿಸಿನ ಎನ್ನ ಕೆಲಸ ಎನ್ನ ಬೇರೆ ನಮ್ಮ ನಿರೂಪಕರು ಕುದರ ಪಂಡಿಲಕನೆ ಮಾಜಿ ಅಧ್ಯಕ್ಷರನ್ನಕಲು ಬೊಕ ನಿರೂಪಕರನ್ನಕಲು ನಿರ್ದೇಶಕರನ್ನಕಲು ಬರ್ತದೆ ಒಂಜಿ ಗೌರವವನ್ನು ದೆತನೋಡು ಪಂಡದು ಕೇನೊಂದುಲೆ